ಬರ್ತಾರ ಬಲೆ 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 ಇನ್ನೂರು ಬತ್ತೇರಿಗೆ ಏರ್ ಕರ್ನಾಲ್ ದಕ್ಕವಾರಿ ಅಕಲಿ ಏರ್ಲ ದಕ್ಕಿ ಜೇರ್ನ ಯಾನ್ ದಕ್ಕಬೆ ಇಂಚಿ ಕೋರಿ ಈಗಲೂ ಊರ್ನಿ ತ್ರಾಸ ಅಂತ ಕರ್ನಾಲ್ ದಾಕಾರ ಅಬ್ಜಿನ್ ಪಾರ್ ಮಾರ ಆಯ್ ಬೊಂಬಾಯಿ ತ್ರಾಸ ಅಂತ ಕರ್ನಾಲ್ ದಾಕಾರ ಹೋಯ್ ಕರ್ನಾಲ್ ದಾಕಿ ಜನ ಮಾರ ಈರು ಕೊರ್ನ್ಯಾನ್ ಪೂರ ದಕ್ಕೆ ಒಕ್ಕ ಸೌಂಡ್ ಬತ್ತೀಜಿ ಆರು ದಕ್ಕರ ಫಂಡೇಲತ್ತ ಯಾನು ಕೊನಡು ಪೂರ ತೋಡುಗೆ ದಕ್ಕೆ